ನಮಸ್ಕಾರ ಅಣ್ಣನ ಕುಲೆ ನಿಕ್ಲೆ ಮಾತ. ಯಾನೊಂಜಿ ಪೊಸ ಯೂಟ್ಯೂಬ್ ಚಾನಲ್ ಮಲ್ಪೊಡೊಂದುಲ್ಲೆ. ದಾದ ಪಂಡ ತುಳುಟು ಮಾತ ಯೂಟ್ಯೂಬ್ ಚಾನಲ್ ಬಾರಿ ಕಮ್ಮಿ ಇಪ್ಪು. ಕೆಲವು ತೂಯೆ, ಕೆಲವು ಬಾರಿ ಕಮ್ಮಿ ಉಂಡು. ನಮ್ಮ ತುಳುಟು ಇಂಟರ್ನೆಟ್ ವಾರ್ ಮನ್ಪೊಡು. ಐಕೋಸ್ಕರ ಒಂಜಿ ಯೂಟ್ಯೂಬ್ ಚಾನಲ್ ಮಲ್ಪೆರೆಗೋಸ್ಕರ ಯಾನೊಂಜಿ ಯೂಟ್ಯೂಬ್ ಚಾನಲ್ ಮಲ್ತದೆ. ನಿಕುಲು ತಿರ್ತುಡು ಸಬ್ಸ್ಕ್ರೈಬ್ ಬಟನ್ ಉಂಡು, ಐನ್ ಒತ್ತುಲೆ. ಆಯ್ನಾತ್ ಒತ್ತುದು ತುಳು ಯೂಟ್ಯೂಬರ್ನ ಸಪೋರ್ಟ್ ಮನ್ಪುಲೆ. ಯಾನಿತ್ತೆ ಯೂಟ್ಯೂಬ್ ಚಾನಲ್ ಮಲ್ತೆ. ನೆಟ್ ಕೆಲವು ಮನೋರಂಜನೆ, ಕೆಲವೊಂಜಿ ವಿಷಯಗಳನ್ನು ಪನೋಡು. ಯಾನೊಂಚೂರು ಸೈಪ್ ಒಂಚೂರು ಮರ್ಲೆಲ್ಲ ಪಂಡ ಸ್ಟೋರಿ ಮತ್ತೆ ಬರೆಪು, ಅಂಚಿನ ಪದ್ಯ, ಸ್ಟೋರಿ ಐನ್ ಪೂರ ಯಾನ್ ಪ್ರಸ್ತುತ ಮನ್ಪೆ ಸದ್ಯ. ಐಗ್ ನಿಕಲ್ನ ಸಪೋರ್ಟ್ ಇತ್ತಂದ ಖಂಡಿತವಾದಲ ಎಂಕ್ ಮಿತ್ ಬರೋಲಿ. ನಿಕ್ಕಲ್ಲ ಯಾನ್ ಪನ್ಪುನ ವಿಷಯ ಪಂಡ, ನಿಕ್ಕಲ್ಲ ಯೂಟ್ಯೂಬ್ ಚಾನಲ್ ಮಲ್ಪುಲೆ, ಇಂಟರ್ನೆಟ್ ವಾರ್ ಮನ್ಪುಡು. ಇತ್ತೆ ಹಿಂದಿಯಾದುಪ್ಪು, ಇಂಗ್ಲೀಷ್, ಇಂಗ್ಲೀಷ್ ಬುಡ್ಲೆ, ಹಿಂದಿಯಾದುಪ್ಪು, ಕನ್ನಡ. ಇತ್ತೆ ಸಾಧಾರಣ ತೂಯ ಕನ್ನಡ ಚಾನಲ್, ಮಸ್ತ್ ಕನ್ನಡ ಚಾನಲ್ ಉಂಡು. ಆ ಕನ್ನಡ ಚಾನಲ್ ಅಕ್ಲು ಬೇತೆ ಬೇತೆ ನಮೂನೆದ ಒಂಜಿ ಒಂಜಿ ವೀಡಿಯೋలను ಪಾಡುವೆರು, ಮಾಹಿತಿ ಕೊರ್ಪೆರು, ಇನ್ಫಾರ್ಮೇಷನ್ ಮತ ಕೊರ್ಪೆರು. ಅಂಡ ನಮ್ಮ ತುಳುನಾಡ್ದಕ್ಲು ಖಾಲಿ ತುಳುನಾಡು, ಎಂಕ್ಲ ತುಳು ಭಾಷೆ ಪಂಡ ಇಲ್ಲ ಮೈ ಪಾತೆರೊಂದು ಬೇತೆ ದಾಲ ಒಂಜಿ ಬೇಲೆ ಮಲ್ಪುಜಿ. ಅಂಚತ್ ನಮ್ಮ ಯೂಟ್ಯೂಬ್ ನಮ್ಮ ತುಳು ಭಾಷೆ ನನರೆ ಗೊತ್ತುಂಡು. ಏರ ಒಂಜಿ ಕೊಡಂಜಿ ತೂಯನ್ ಪೇಪರ್ ಉದಯವಾಣಿ, ಐಟ್ ದಾದಾನ ಒಂಜಿ ಇತ್ತುಂಡು. ಏರ ಒಂಜಿ ಫಾರಿನ್ ಒಂಜಿ ಪೊಂಜೊವು. ಅವು ನಾನು ನೆಕ್ಸ್ಟ್ ಏನು ಎಕ್ಸ್ಪ್ಲೈನ್ ಮಲ್ಪೆ. ಇತ್ತೆ ಅವು ಬುಡ್ಲೆ. ನಿಕ್ಕಲ್ಲ ಯೂಟ್ಯೂಬ್ ಚಾನಲ್ ಮಲ್ಪೆರೆ ಸಪೋರ್ಟ್ ಮನ್ಪೆರೆಗೋಸ್ಕರ ಎನ್ನೊಂಜಿ ಯೂಟ್ಯೂಬ್ ಚಾನಲ್ ಮಂತದೆ. ನಿಕ್ಲ ಆಯ್ನತ್ ಬೇಕಾ ಐನ್ ತೂಲೆ. ಈ ವಿಡಿಯೋನ ತೂದು ನಿಕ್ಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನೆಟ್ ಗೊತ್ತಾಪುಂಡು ಇತ್ತೆ ಏತ್ ಜನ ಸಬ್ಸ್ಕ್ರೈಬ್ ಮಂತೆರ್, ಏತ್ ಜನ ಲೈಕ್ ಮಂತೆರ್ ಪಂಡ ನೆಟ್ ಗೊತ್ತಾಪುಂಡು. ನಿಕ್ಲೆ ಕಮೆಂಟ್ ಮನ್ಪುಲೆ, ಯಾನ್ ಯೂಟ್ಯೂಬ್ ಚಾನಲ್ ಮನ್ಪೊಡ ಬೊಡ್ಚ ಪಂದ್. ನೆಟ್ ಗೊತ್ತಾಪುಂಡು ಎಂಕ್ ಏರ್ ಮತ ತುಳು ಬಗ್ಗೆ ಹೆಮ್ಮೆ ಉಂಡು, ಜೋ ತುಳು ಪಂಡ ಒಂಜಿ ಏರೆ ಮಾನ ಮರ್ಯಾದೆ ಉಂಡು, ತುಳುತ ಬಗ್ಗೆ ಏರೆ ಹೆಮ್ಮೆ ಉಂಡು, ಪುಗರ್ತೆ ಉಂಡು ಪಂಡ ನೆಟ್ ಗೊತ್ತಾಪುಂಡು. ಐಕೋಸ್ಕರ ನಿಕ್ಲೊಂಜಿ ದಯಮಂತುದು ಎಂಕ್ ಸಪೋರ್ಟ್ ಮನ್ಪುಲೆ. ತುಳುನಾಡ್ದಕ್ಲು ಮಾತೆರ್ಲ ತುಳು ಚಾನಲ್ ಒಂಜಿ ಸಪೋರ್ಟ್ ಕೊರ್ಲೆ. ನಮ್ಮ ಆಯ್ನಾತ ಮುಂದೆ ಬರ್ಕ, ದುಂಬು ಬರ್ಕ ಪಂಡೊಂದು ನಾನು ಈ ವಿಡಿಯೋ ಅಂತ ಒಂದು ಖಾಲಿ ಇಂಟ್ರೊಡಕ್ಷನ್ ನಿಕ್ಲೆಗೋಸ್ಕರ. ನೀವು ಕಮೆಂಟ್ ಮನ್ಪುಲೆ, ಏರೆಗ್ ತುಳು ಬೋಡು, ಈ ಯೂಟ್ಯೂಬ್ ಚಾನಲ್ ಮನ್ಪೊಡು ಬೊಡ್ಚ ಪಂಡ ನೀವು ಕಮೆಂಟ್ ಮನ್ಪುಲೆ. ಆಯ್ನಾತ ಬೇಕು ಪಂಡೊಂದು ಈ ವಿಡಿಯೋನ ಉಂತವೆ. ಮಾತೇರೆಗ್ಲ ಅಣ್ಣ ನಮಸ್ಕಾರ. Invisible.